हेलो गाइस, वेलकम बैक टू माय यूट्यूब ಚಾನಲ್. ಪೂರಕ್ಲಿಗಳ ಸೊಲ್ಮೆಲ್ ಪನೊಂದು ಇನ್ನಿತಲಾಗ್ ದಾದ ಪಂಡ ಆಟಿಡ ಅಪ್ಪುನ ಆಚರಣೆ ಸಂಪ್ರದಾಯ ವಿಶೇಷತೆ ದಾದ ಪಂಡದನ್ನ ದೊಡ್ಡ ಪಂಪೇರು ತೂಕ ದಾದ ಪಂಪೇರಂದು ಅಮಾವಾಸ್ಯೆ ಮಾತೆರೆಗಳ ಗೌಜಿದ ದಿನ ದಯಗದು ಮಂಡ ಆಟಿದ ಅಮಾವಾಸ್ಯೆ ನಮ್ಮ ತುಳುನಾಡುದು ಮಾತೆರೆಗಳ ಸುರೂತ ಪರ್ವ. ಅಂಚನೆ ಹುಲ್ಲೆಕಾಂಡ 4 ಗಂಟೆಗೆ ಲಕ್ಕದು ಕಾಲದ ಮರತ್ತ ಕೆತ್ತಗನತ್ತದು ಐನು ದೆಕ್ಕದು ಕ್ಲೀನ್ ಮಾಡ್ತದು. ಪಾಲದ ಕೆತ್ತಿನ ಕಡೆಪುಡು ಕಡೆದ ಐಕ್ ಬೆಳ್ಳುಳ್ಳಿ ಎಡ್ಡೆ ಮುಂಚಿ ಬೊಕ್ಕ ಓಮ ಈತು ಬಗೆ ಪಾಡ್ದು ಒಟ್ಟುಗು ಕಡೆದು ದುಂಬುದ ಲೆಕ್ಕೊಡು ಬೊಲ್ಲು ಕಲ್ಲದ ಒಂಜಿ ಐಕ್ ಕೈ ಒಂದು ಬೊಲ್ಲು ಕಲ್ಲು ಕಾಯದು ಐಕ್ ದೀವೊಂದಿತ್ತೇರಿ ಇತ್ತ ಬೊಲ್ಲು ಕಲ್ಲು ತಿಕ್ಕೋಜಿ ಇತ್ತ ದಿಪ್ಪುನ ಗಂಚಿನ ಒಂಜಿ ಕರ್ಬಗ ಐತದು ಐಕ್ ದೀಪುನ ಒಂಜಿ ಕ್ರಮ ಐಡ್ದು ಒಕ್ಕ ಬೆಲ್ಲಲ ಪಾಲೆದ ಐತ ಕಷಾಯಲ ಮಾತೆರೆಗ್ಲ ಪಟ್ಟದು ಪರ್ದು ಐಡ್ದು ಒಕ್ಕ ತಾರಾಯ್ದ ಗಂಜಿ ಮಲ್ಪುನ ಒಂಜಿ ಕಟ್ಟು ಕ್ರಮ ಉಂಡು. ಅಂಚ ತಾರಾಯ್ದ ಗಂಜಿ ಮಲ್ತು ಮಾತೆರ್ಲ ತಿನ್ಪ ಒಂಜಿ ಆಟಿದ ಕಟ್ಟು ಕ್ರಮ ಬೊಕ್ಕೊಂಜಿ ಎಂಚಿನ ಮನುಂಡ ಆಟಿದ ತಿಂಗೋಲ್ಡು ದುಂಬುದ ಕಟ್ಟು ಕ್ರಮ ಪ್ರಕಾರ ಆನಿದ ದಿನಕ್ಕೂ ಬಲಿ ಅಂದರೆ ಆಟಿದ ಅಮಾವಾಸ್ಯೆ ಸೋನ ಸಂಕ್ರಾಂತಿ ಬೊಂತುಲ್ದ ಕೊಡಿ ಪರ್ಬೋಗು ಎನ್ನ ರಾಜ್ಯಗೆ ನಾನು ಬರ್ಪೆ ಬಂದ್ಪುನ ಒಂಜಿ ಕಾರಣೋಗಿ ನಿಕ್ ಆಟಿದ ಅಮಾವಾಸ್ಯೆ ಬಾರಿ ಎಡ್ಡೆ ದಿನ. ಬೊಕ್ಕ ಬುಲೆಸ ಲೆಕ್ಕಲಿಗೆ ಮಾತೊಂಜಿ ಕಾಯರ್ದ ಕೋಲುನು ಕನತ್ತದು ಬುಲೆಸ ಲೆಕ್ಕಲಿತ ನಡುಕು ಇನ್ನು ನಡುಪುನ ಒಂಜಿ ಕಟ್ಟು ಕ್ರಮ ಉಂಡು. ಬೊಕ್ಕೊಂಜಿ ಸಂಪ್ರದಾಯ ಉಂಡು ಎಂಚಿನ ಮಂಡ ಆಟಿದ ತಿಂಗೊಲ್ಗು ಕಂಡಲ್ಲಿಂದಲಡೆ ಪೋಯಿನ ಪೊಣ್ಣು ಜೋಕ್ಲೇನು ಆಟಿಕುಲ್ಲರಲ್ಲೇ ತೊಂಬರ್ಪುನ ಒಂಜಿ ಕಟ್ಟು ಕ್ರಮ ಉಂಡು. ಆಗ ದಾಯ ಮಲ್ದೇರು ಗೊತ್ತುಜ್ಜಿ ಬೊಕ್ಕ ಆಟಿ ಪಂಡೊಂಜಿ ಬರಗಾಲದ ದಿನ ಅಪ್ಪಗ ದೇವತ ಜಂಕ ತಿಂದದು ಬದುಕುದಂಚಿನ ಕಾಲ ಇತ್ತ ಸಮಸ್ಯೆ ಇಜ್ಜಿ ಇತ್ತದಕ್ಕಲು ನಾನೇನು ಮಂಡ ಆಟಿದ ಕಾರ್ಯಕ್ರಮ ಮಲ್ತು ಆಟಿದ ತೆನಸು ಎಂಚಿನ ಮಾತ ಉಂಡು. ಸೇವು ಪತ್ರೊಡೆ ಮಲ್ತದು, ಸೇವುದ ಕಜಿಪು ಮಲ್ತದು, ತಜಂಕದ ಕಜಿಪು ಮಲ್ತದು, ಬೇತೆ ಬೇತೆ ಆಟಿದ ಎಂಚಿನ ಪೂರ ಒಂದು ತಿಕ್ಕೊಂಡು ಅವೇನು ಪೂರ ಇತ್ತೆ ಮಲ್ತದು. ಅಕಲ ಒಂಜಿ ಆಟಿದ ಕೂಟ ಮಲ್ಪುನ ಒಂಜಿ ಒಂದೇನು ರೆಡಿ ಮಲ್ಪುವೆರು. ಪುಯ್ಯಾರತೆ ಗಾಯ್ಸ್ ದಾದ ಪಂಡೇರು ಪಂಡಿದ್ದು ಹಿಂದುಲು ದಾಯ ಅವಿನ ಆಚರಣೆ ಮಲ್ಪೇರು ದಾಯ ಸಂಪ್ರದಾಯವನ್ನು ಪಾಲಿಸ ಒಂದುಲ್ಲೇರು ಪಂಡಿದ್ದು ಇಕ್ಲೆ ಗೊತ್ತಾಂಡತ್ತೆ. ಇಕ್ಲೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಥ್ಯಾಂಕ್ ಯು.